ಸಾವಿರ ಸಾವಿರ ಜನ ಮಂದಿದ ಅಭಿಮಾನಿನೇ ಸಂಪಾದನೆ ಮಂದಿನ ಕಲಾವಿದ ಶ್ರೀಯುತ ಭೋಜರಾಜ್ ವಾಮಂಚೂರು ನಮ್ಮೊಟ್ಟಿಗೆ ಭೋಜನ್ನ ಇರ್ನ ಉಳ್ಳದ ಪಾದರಕ್ಕೆ ಇಂಗ್ಲು ಮಾತ್ರ ಕೆಬಿಯಾವನ್ನುಲ್ಲ. 25ನೇ ದಿನದ ಸಂಭ್ರಮಡಿ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಉಂಡು. ಓಲು ತುಳುವೇರು ಉಲ್ಲೇರು, ಏರ್ಮಾತ ಚಿತ್ರ ತೂತೇರು ಮಾತ್ರ ಉಡಲ್ ಗಿಂಜಿನ ಚಿತ್ರ ಚಿತ್ರ ಬಣ್ಣಲ ತಪ್ಪ ಒಂದು. ಈ ಪೊರ್ತುಡು 25ನೇ ದಿನದ ಸಂಭ್ರಮದ ಕ್ಷಣಟೆ ಎಂಕಲ್ನೊಟ್ಟಿಗೆ ದಾದಾ ಶುಭ ಸಂದೇಶ ಎಂಕಲ್ನೊಟ್ಟಿಗೆ ಪಟ್ಟುವರೆ ಭೋಜನ? 2.5 ಗಂಟೆ ಬಂಜಾರ ತೆಲಿಪುನಂಚಿನ ಪೊರ್ಲುದ ಚಿತ್ರ ರಾಜ್ ಸೌಂಡ್ ಅಂಡ್ ಲೈಟ್. ಐತೊಟ್ಟಿಗೆ ಸಮಾಜಕ್ಕೂ ಬೋಡ್ತಿನಂಚಿನ ಎಡ್ಡೆ ಮೆಸೇಜ್. ತೆಲಿಕೆ ಇತ್ತು. ಐತೊಟ್ಟಿಗೆ ಸಮಾಜಕ್ಕೆ ಬೋಡ್ತಿನ ಎಡ್ಡೆ ಮೆಸೇಜ್ ದೊಟ್ಟಿಗೆ ರಾಜ್ ಸೌಂಡ್ ಅಂಡ್ ಲೈಟ್ 25 ಸಂಭ್ರಮದ ಕೈತಲ್ ದಿನ ಬರೋದುಂಡು. ನಿಖಿಲ ಪ್ರೀತಿ ಆಶೀರ್ವಾದ ಪಡೆ ಮಾ ಏರು ಮಾತ ತೂತುಜಾರೆ. ಪ್ರತಿ ಒರಿಲ ತುಯ್ಯರೆ ಸಾಧಾರಣ ನನ್ನ ತುಯ್ಯರೆ ನಾಲ್ಕು ಜನ ತುಯ್ನಕ್ಲು. ಪ್ರತಿ ಒರಿಲ 2 ಸರ್ತಿ ತುಯ್ಯ, 4 ಸರ್ತಿ ತುಯ್ಯ, 5 ಸರ್ತಿ ತುಯ್ಯ, 6 ಸರ್ತಿ ತುಯ್ಯ ಬಂದು ಬರೋದು. ಪುನಗ ಎಂಗ್ಲಿಗೆ ಕಲಾವಿದರಿಗೆ ಆಪಿನ ಖುಷಿ, ಆ ಸಂತೋಷ ಬೇತ ದಾಲ ಹೊಡ್ತಿ ಎಂಗ್ಲಿಗೆ ಆತೆ ಖುಷಿ ಆಗೋದು. ಪನಗ ಸರ್ವ ಸರ್ವ ಧರ್ಮದ ಅಭಿಮಾನಿ ದೇವರ ನಕ್ಲಿಗೆ, ಅಭಿಮಾನಿ ದೇವರ ನಕ್ಲೆ, ನಮ್ಮ ತುಳು ಭಾಷೆದ ಪ್ರೀತಿ ಮಲ್ಪನ ಪ್ರತಿ ಒರಿಯ ಅಭಿಮಾನಿ ದೇವರ ನಕ್ಲಿಗೆ ಕೊಡದೆ ನಮ್ಮ ತುಳು ಚಿತ್ರ ಮಲ್ಪುವ. ತುಳು ಚಿತ್ರ ಮಲ್ಪುವ ತುಯ್ಯರದು ತೂದು ಸಂತೋಷ ಪಡೆಯರಂಡ ಐತಾತ್ ಮಲ್ಲ ಎಂಗ್ಲೆ ಭಾಗ್ಯ ಒಲಜ್ಜಿ. ಆ ಉಮೇಶ್ ಮಿಜಾರ್ ನಮ್ಮೊಟ್ಟಿಗೆ ಕೇವಲ ಬಲೆ ತೆಲಿಪಾಲೆ ಮುಖಾಂತರ ಇಡೀ ತುಳುನಾಡದ ಏರ್ಮಾತ ತುಳುವೆರುಲ್ಲೇರು ಮಾತ್ರಲ ಕೈತನ ಎಂಚಿನ ಕಲಾವಿದ ಮಂಡಲ ತಪ್ಪ ಒಂದೇ. ಉಮೇಶ್ ಮಿಜಾರ್ಲ ಈ ಒಂಜಿ ಚಿತ್ರದ ಪ್ರಧಾನ ಪಾತ್ರ ಮಂದಿರ ಮಂಡಲ ತಪ್ಪ ಒಂದು. ಫಸ್ಟ್ ಲಾಸ್ಟ್ ಮುಟ್ಟಲ ನಮ್ಮನೆ ಬಂಜಿ ನಿಲಿಕೆ ತೆಲಿಪಾಯ ನೆಚ್ಚಿನ ಕ್ಯಾರೆಕ್ಟರ್ ರೂಪ ನೆಚ್ಚಿನ ಉಮೇಶ್ ಅನ್ನ ಇರ್ನ ಪಾತ್ರ ಇಂಗ್ಲು ಮಾತ್ರ ಕೆಬಿಯ ಒಂದಿಲ್ಲ. తెలిపాರ ಕಾರಣ ಟೀಮ್ ಒಂದು ಪನ್ಪೇನೆ. ಕ್ರೆಡಿಟ್ ಮಾತ ರಾಜ್ ಸೌಂಡ್ಸ್ ವಿನೀತ್ ಇರ್ನ ಟೀಮ್ ಬೋಡು, ಸುಹಾನ್ ಇರ್ನ ಟೀಮ್ ಬೋಡು, ರಾಹುಲ್ ಅಮೀನ್ ಇರ್ನ ಟೀಮ್ ಬೋಡು. ಸೊ ಅಂಚಾದ ಎಂಕುಲು ದಾಲ ಎಂಕ್ಲೊಂಜಿ ಚಾನ್ಸ್, ಎಂಕ್ಲಿಗೆ ಒಂಜಿ ಚಾನ್ಸ್ ಕೊಡ್ತೀರ. ಅಂಚಾದ ಅಕ್ಲಿಗೆ ಆಭಾರಿ ಆದುಲ್ಲ ಏಪಲ. ಬೊಕ್ಕ ಖುಷಿ ಆವೊಂದುಂಡು ನಿಜವಾದ. ದುಬೈಟ್ಲ ಒಂಜಿ 100 ಶೋ, ಯು ಎ ಒಂಜಿ 100ನೇ ಶೋ ಆತನ ಪನ್ಪುನ ನಿಜವಾದ ಹೆಮ್ಮೆ ಆವೊಂದುಂಡು. ಅಂಚಾದ ಏರ್ ಮಾತ ತೂತು ಜನ ಖಂಡಿತವಾದ ತುಲಿ ರಾಜ್ ಸೌಂಡ್ಸ್ ಲೈಟ್ಸ್. Thank you Umesh ಅಣ್ಣ, thank you so much. ಅಂಚನೆ ರವಿ ರಾಮಕುಂಜ ಕೂಲಿ ಬಿಟ್ಟಿದ್ದಾರೆ. ರವಿ ರಾಮಕುಂಜ ಮೇರ್ನ ಪಾತ್ರ ಎಂಕ್ಲು ಮಾತ್ರ ಕೆಬಿಯ ಒಂದಿಲ್ಲ. ಮಾಂತರಿಗಳ ಸೊಲ್ಮೆಲು. ಇಂಕೊಂಜಿ ಚಾನ್ಸ್ ಕೊರ್ತಾರೆ ರಾಜ ಸೌಂಡ್ಸ್. ಅತ್ತ ಚಾನ್ಸ್ ಕೊರ್ನಾಗ ಮಾಂತರಿಗಳೇನು ಧನ್ಯವಾದ ಪಣೋದಿಲ್ಲ. ಮಾಂತೆಲ್ಲ ರಾಜ ಸೌಂಡ್ ಫಿಲ್ಮ್ ಮಾಂತೆಲ್ಲ ತೂಲೆ, ತುಳು ಭಾಷೆನೂ ಒರಿಪಾನೆ. ಇದು ಏತ್ ಗಂಟೆ ಬರ್ತೀನಿ, ಏತ್ ಗಂಟೆ ಬರ್ರತ್ತೀನಿ ರೀ? 7:30 to 11:30. ಒಂದೊಂಜಿ ನಮ್ಮ ಡೈಲಾಗ್ ದಾದೊಂದುಲೆ ಪಿಕ್ಚರ್ ತೂಂಡ ಖಂಡಿತವಾದ ಬಂಜಿ ನೆಲಿಗೆ ತೆಲಿಪುನು 101%. ತುಳುನಾಡಿದ ಕ್ರಶ್ ಮಲ್ಪಿನ ಪುದರ್ಲ ಇತ್ತೆ ಸಂಪಾದನೆ ಮಂದಿರಿ. ಇಡೀ ತುಳುವೇರು ಒಲ್ಪ ಮಾತೊಲ್ಲೇರ್ತೊಲೆ ಮಾತೆರ್ಲ ಕ್ರಶ್ ನಿಂಚಿನ ಯಶ ಶಿವಕುಮಾರ್ ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಮೈನ್ ಹೈಲೈಟ್ ಮಾಡಲು ತಪ್ಪು ಅಂದ್ರೆ ನಮ್ಮ ಹೀರೋಯಿನಿ ಯಶ ಶಿವಕುಮಾರ್. ಆತ್ಮೀಯ ನಿಂಚಿನ ಸ್ವಾಗತ ಫಸ್ಟ್ ಆಫ್ ಆಲ್. ತುಳು ಬರ್ಪುಣ ಜನಕ್ಕೆ. ಓಕೆ, ಯಶ ಶಿವಕುಮಾರ್, 25ನೇ ದಿನದ ಸಂಭ್ರಮಡುಲ್ಲ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಈತ ಹಿಟ್ ಆಪುಣ ಬಂದಾಲ ಕನ ಕಟ್ಟದಿತ್ತಾರೆ ಇರು ಫಸ್ಟ್ ನಮ್ಮ ಸ್ಟಾರ್ಟ್ ಮನ್ಪುನಗ? ಮಾತಾಡ್ಲಿಕ್ಕ ಮಾತಾಡಿಲ್ಲ. ನಮಸ್ಕಾರ. ಸಾರಿ, ನನಗೆ ಗೊತ್ತಿರಲಿಲ್ಲ ಇಷ್ಟು ಒಳ್ಳೆ ಹಿಟ್ ಆಗುತ್ತೆ ಸಿನಿಮಾ ಅಂತ. ತುಂಬ ಖುಷಿ ಆಯಿತು. ಮತ್ತು 25th ಸೆಲೆಬ್ರೇಷನ್ಗೆ ಟೀಮ್ ಜೊತೆ ನಾನು ಬಂದು ಪಾರ್ಟಿಸಿಪೇಟ್ ಮಾಡ್ತಿರೋದು ನನಗೆ ಇನ್ನೂ ತುಂಬ ಖುಷಿ ಆಗ್ತಿದೆ. ಈಗ ರೋಡ್ ರ್ಯಾಲಿಯಲ್ಲಿ ನೋಡಬೇಕು ಹೇಗೆ ರೆಸ್ಪಾನ್ಸ್ ಇದೆ ಅಂತ. ಎಲ್ಲರೂ ನನಗೆ ತುಳುನಾಡು ಕ್ರಶ್ ಅಂತ ಒಂದು ಟೈಟಲ್ ಕೊಟ್ಟಿದ್ದಾರೆ. ಸೊ ಅದು ನನಗೆ ತುಂಬ ಖುಷಿ, ಆ, ಆ, ಒಂದು ಹೆಮ್ಮೆ ಅಂತ ಅನಿಸುತ್ತೆ ನನಗೆ, ನಾನು ತುಳು ಸಿನಿಮಾ ಮಾಡಿದ್ದಕ್ಕೂ. ಆಮೇಲೆ thank you so much for all the love and support. Keep supporting. ಎಲ್ಲರೂ 2 3 ಸಲ, 4 ಸಲ, 5 ಸಲ ಮೂವಿ ನೋಡಿರೋರಿಗೆ thank you so much. ಯಾರು ನೋಡಿಲ್ಲ, ದಯವಿಟ್ಟು ಹೋಗಿ ಮೂವಿ ನೋಡಿ. Thank you. ಗುಡ್ಲಾಡಿ ಮಾತ ಉರ್ದಕ್ಲ ಒಟ್ಟಾಪಿ ನೆಚ್ಚಿನ ಒಂಜಿ ಆ ಕೇಂದ್ರ ಸ್ಥಾನ ಮಾಡಲು ತಪ್ಪ ಒಂದು. ಅಂಚ ಇನಿ ಎಂಕಲ್ನ ಒಂಜಿ ಸಂಭ್ರಮದ ಕ್ಷಣನೆ ಮುಲ್ಪ ಮಲ್ಪೆರೆ ಬಿದಾರ್ದ ಎಂಕಲ್ನ ಒಟ್ಟಿಗೆ ಆ ನವರಸ ರಾಜ್ಯ ಬಿರುದಾಂಕಿತ ಶ್ರೀಯುತ ಭೋಜರಾಜ್ ವಾಮಂಚೂರ್ ನಮ್ಮೊಟ್ಟಿಗೆ ಈ ಒಂದು ಚಿತ್ರದಲ್ಲಿ ಪ್ರಧಾನ ಕ್ಯಾರೆಕ್ಟರ್ ಆದ ಅರ್ಲ ಅಭಿನಯ ಮಂದಿರಿ. ಉಮೇಶ್ ಮಿಜಾರ್ ಮತ್ತೆ ಇರ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಆದಿರಿ. ರವಿ ರಾಮಕುಂಜ ಈ ಒಂದು ಚಿತ್ರದ ಮೇನ್ ಹೈಲೈಟ್ ಬಂಡಲ ತಪ್ಪ ಒಂದು. ಮೇರ್ ಖಾಲಿ ಕೂಲಿ ಬುಂಡಲ್ಲೇ ತೆಲಿಪುನಂಚಿನ ಒಂದು ಕ್ಯಾರೆಕ್ಟರ್ ಬಂಡಲ ತಪ್ಪ ನಮ್ಮ ರವಿ ರಾಮಕುಂಜ ಅರ್ಲ ನಮ್ಮೊಟ್ಟಿಗೆ ಇಲ್ಲರಿ. ಮಾತೆರ್ಲ ಇನಿಮುಟ ಕಾತೊಂದಿದ್ದೇರು ತುಳುನಾಡಿಗೆ ಏ ಪಾಪ ನಮ್ಮ ಹೀರೋಯಿನ್ ಬರ್ಪೇರಿ, ಹೀರೋಯಿನ್ ಬರ್ಪೇರಂದೆ. ಮಾತೆರ್ಲ ವಾಟ್ಸಪ್ the status ಆವಡೆ, ಇನ್ಸ್ಟಾಗ್ರಾಮ್ the story ಆವಡೆ, ತುಳುನಾಡ ಕ್ರಶ್ ಬಂದ ನಮ್ಮ ಏರೆಲ್ಲ ಅಂಚ ಪೊನ್ನುಲೇನ ಆತ ಸುಲಭಡಲೆ ಪೂಜೆ ನಮ್ಮ ದೇವನಾಗ ನಂಗೆ ಮಾತೆರ್ಲ ಪೊರ್ಲು ತೋಜುರ. ಆಂಡಲ ಆತ ಪೊರ್ಲು ಇಟ್ಟು ನಾನು ಆತ ಪೊರ್ಲು ತೋಜಿನ ನಮ್ಮ ಯಶ ಶಿವಕುಮಾರ್ ನಮ್ಮೊಟ್ಟಿಗೆಲ್ಲ ನಮ್ಮ ಒಂಜಿ ಆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ the heroine. ಐತ ಒಟ್ಟಿಗೆ ಆ ಚೈತ್ರ ಶೆಟ್ಟಿ, ನಮ್ಮ ತುಳುನಾಡಿನ ಮೇಲೆ ಚೈತ್ರ ಬಂದು ಪಾತ್ರಗಳ ಪುದರ್ ಮರದ ಬೋದಿಪ್ಪು. ಶಿಲ್ಪಾ ಬಂದು ಪುಗಾರ್ದಿನ ಪಡೆ ನೆಚ್ಚಿನ ಚೈತ್ರ ಶೆಟ್ಟರ್ ನಮ್ಮ ಒಟ್ಟಿಗೆ ಇರೇಗಳ ಆತ್ಮೀಯ ನಿಜಿನ ಸ್ವಾಗತ. ಈ ಪೊರ್ತುಟಿಂಕುಲು ಬಯಕೊಂದುಲ್ಲ. ಅಂಚನೆ ತುಳು ಚಿತ್ರದ ಈ ಒಂಜಿ ಡೈರೆಕ್ಷನ್ ಮಂದಿನಚಿನ ರಾಜ್ ಸೌಂಡ್ಸ್ ಲೈಟ್ಸ್ the director mister Rahul Amin ಆರ್ಲನ ಒಟ್ಟಿಗೆ ಉಪಸ್ಥಿತ ಅರೆಗ್ಲ ಈ ಪೊರ್ತುಟೆಂಕುಲು ಆ ಸ್ವಾಗತನ ಬೇಕೊಂದಿಲ್ಲ. ಈ ಚಿತ್ರದ ಈ ಒಂದು ಚಿತ್ರನೇ ಕನ್ನ ಕಟ್ಟಿದಿನಾರು ಬಣ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಪನ್ಪಿನಂಚಿನ ಚಿತ್ರ ತುಳು ಆ ಚಿತ್ರರಂಗಡು ಬಿಡುಗಡೆ ಆವಡು. ಇಂಚಿನ ಚಿತ್ರನ ತುಳುವೆರೆ ಕೊರಡು ಪನ್ಪಿನಂಚಿನ ಮಮಲ್ಲ ಕನನು ಕಟ್ಟಿನಂಚಿನ ಶ್ವೇತ ವಿನೀತ್ ನಮ್ಮೊಟ್ಟಿಗೆ ವಿನೀತಿಲ ಈ ಪೊರ್ತು ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಆವಡು. ಅಂಚನೆ ಪ್ರತಿ ಒಂಜಿಲ ನಮ್ಮ ತುಳು ಭಾಷೆ, ತುಳು ಅಪ್ಪೆ ಭಾಷೆಗೆ ಎಂಕುಲು ಮಾನಾದಿಗೆ ಕೊರ್ಪುನಂಚಿನ ಮಮಲ್ಲ ಪ್ರಯತ್ನ ಎಂಕುಲು ಮಂತೊಂದುಲ್ಲ. ಐತ ಒಟ್ಟಿಗೆ ಇನಿತ ಈ ಒಂಜಿ ಕಾರ್ಯಕ್ರಮಲ್ಲ ನಮ್ಮ ತಾರೈ ಆಕುನೈತ ಮುಖಾಂತರ ಎಂಕಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಮ್ಮ ಚಾಲನೆ ತಿಕ್ಕೊಂದುಂಡು. ಪರಿಪೂರ್ಣದ ಚಾಲನೆ ತಿಕ್ಕಡಿ. ರಾಜ್ಯ ಸೌಂಡ್ಸ್ ಅಂಡ್ ಲೈಟ್ಸ್ 25ನೇ ದಿನದ ಸಂಭ್ರಮನೆ ನಮ್ಮ ಆದಲ ಒಟ್ಟಿಗೆ ಪಟ್ಟಣಗ ಕುಡ್ಲದ ಗಲ್ಲಿ ಗಲ್ಲಿಡು ಪುರುಷನ ಮಾತ ತುಳುವೆರ್ಲ ಒಟ್ಟಾಕ ಅಡಿಮಿತ ಸಂಭ್ರಮನ ನಮ್ಮ ಆದರ್ಲ ಎಂಜಾಯ್ ಮಾಡೋದು. ಒಂದು ತುಳು ಚಿತ್ರರಂಗಡೆ ಹೊಸ ತೇಕಿನ ಬರೆಯುವ ಚಿತ್ರ. ಕೇವಲ ತುಳುನಾಡು ಮಾತ್ರ ತಂದೆ ಕೊಲ್ಲಿ ರಾಷ್ಟ್ರೋಟ್ಲ ಏನ್ ಮಾತ ತುಳುವೆರುಲ್ಲೇರಿ ಮಾತೆಲ್ಲ ಉಡಲ್ ಗೆದ್ದಿದ ಪಾತ್ರ ಚಿತ್ರದಡೀಸ ರಾಜ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಯೋಜನೆ ಅರ್ಲಾದಿ. ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಇದ 25ನೇ ದಿನದ ಸಂಭ್ರಮದ ಕ್ಷಣಕ್ಕೆ ವೇದಿಕೆ ನಿಮಿತ್ತ ಚಾಲನೆ ದಿಕ್ಕು ನೆಚ್ಚಿನ ಬರ್ತು. ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ 25ನೇ ದಿನದ ಸಂಭ್ರಮದ ಕ್ಷಣಕ್ಕೆ ವೇದಿಕೆ ನಿಮಿತ್ತ ಚಾಲನೆ ದಿಕ್ಕು. ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ the 25ನೇ ದಿನದ ಸಂಭ್ರಮದ ಕ್ಷಣಕ್ಕೆ ನಮ್ಮ ಈ ಬಲೂನ್ ಮಾದ ಒಂದಿಲ್ಲ ಒಂದೇನೆ ಆಕಾಶದೆತ್ತರಕ್ಕೆ ರಾಪಾದೆ ತುಳು ಭಾಷೆ ದಾದುಂಡು, ಅಪ್ಪೆ ಭಾಷೆ ತುಳು ಭಾಷೆ ದಾದುಂಡು ಮಲ್ಲ ಒಂಜಿ ಮಾನಾದಿಗೆ ದಿಕ್ಕಡು ಬರ್ಬಿಳಿಚಿನ ಆಶಯದ ಹೊರಟು ರಾಜ ಸೌಂಡ್ಸ್ ಅಂಡ್ ಲೈಟ್ಸ್ the 25ನೇ ದಿನದ ಸಂಭ್ರಮ. The number is 10, 9, 8, 7, 6, 5, 4, 3, 2. Raj sounds and lights ಈ ಚಿತ್ರನೇ ಮಾತೆಲ್ಲ ತುಳು ಗೆಂದಾದರೆ ಮಾತ ತುಳುವರಿಗಿಲ್ಲ, ತುಳು ಚಿತ್ರ ಅಭಿಮಾನಿಗಳಿಲ್ಲ. ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಪರವಾದಿ ಸಾವಿರ ಸಾವಿರ ಸೊಲ್ಮೆ ನೀ ಪುರ್ತು ಇಕ್ಕಳು ಸಂದಾಯ್ತ ಮತ್ತೊಂದಲ್ಲ. So thank you so much ಬರೋದು ನಮ್ಮ ಯಾತ್ರೆ ನೀಡಿಗೆ ಮುಗಿಪುವ ಬೈದಿನಂಚಿನ ಮಾತೆರೆಗ್ಲ ಕಲಾಭಿಮಾನ್ಲೆ ನಿಕುಲ್ ತೂಣುಂದಾನ ಗಣೋರಿಯಡ ಪನ್ಲೆ, ಅಕಲ್ದಲ ಪನ್ಲೆ, ಮಾತಾಡಲ ಪನ್ಲೆ, ಒಂಜಿ ಎಡ್ಡೆ ತುಳು ಸಿನಿಮಾನ್ ಗೆದ್ದಲೆ. Thank you so much ಮಾತೆರೆಗ್ಲ ಬರೋದು. ಎಂಕುಲು ಮುಲ್ಬಾರ್ದು ಬಿದಾಡೋದಿಲ್ಲ. Thank you so much, thank you.